ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ಈಗಲ ಸ್ವಾಗತ. ಗಂಟೆ ಆತಂದ್ರೆ 10:30 ಇದು ಎಂಗುಲ್ ಪಿದಾರ್ಥ ಮೆಗ್ದಿನಿ ಇಲ್ಲಾಗ ಮೆಗ್ದಿನಿ ನೀನು ಎತ್ತೊಂದು ಬರೆಯಾರೆ ಸಂಚದ ಎಂಗುಲ್ ಪಿದಾರ್ಥ. ಸೊ 10 ಗಂಟೆಗೆ ಗಾಡಿ ಬಂತೇರು ಹಂಚ ಎಂಗುಲ್ 10 ಕರೀಂಡು ಮತ್ತು ಗಾಡಿದಾರನ ನಂಬರ್ ಇಜ್ಜಿ ಸೊ ಮೇರು ಪಪ್ಪ ಪೂಯಿರು ಬಾಯ್ದನಾ ಕಾರ್ ಬೈದನ್ಗೆ. ಸೊ ಅಮ್ಮ ಮಲೆ ಅಮ್ಮಲ್ಲ ರೆಡಿ ಆತೇರು ಅಮ್ಮನ ಕೂಲಿ ಹೋತನು ಪಾಪ ಒಂಜಿ ಕೂಲಿ ದಿಯರುಂಡುಗೆ ಜನರಕ ತೋಜು ತೀಜಿಂಡ. ಓಕೆ ನಮ್ಮ ಪಿದಡ್ಗ ಗಾಡಿ ಬತ್ತನ್ಗೆ ಗ್ಯಾಸ್ ಬರುತ್ತೆ ಇಕ್ಕಲ್ಲಮ್ಮ ಏನ ಹಸ್ಬೆಂಡ್ ಬರ್ಪುಜೇರು ಅದೇ ಬಂಡ ಅರೆ ಕೊಂಚಿ ಮೇರ್ನ ಅರ್ನ ಚಿಕ್ಕ ಮನೆ ಮಗ ಮಾ ಅರ್ನ ಚಿಕ್ಕ ಮನೆ ಇಲ್ಲಲ್ಲಿ ಒಂಜಿ ಪೂಜೆ ಉಂಡು ಆಕಲ್ನ ಇಲ್ಲದ ವರ್ಷಗೆ. ಸೊ ಅಡೆ ಪೋತೇರು ಅಡೆ ಪೋವರಂಡು ಒಂಚದೇ ಬರ್ರೆ ಆಪುಜಿ ಸೇನ ಪಪ್ಪ ತುಲೆ ಪಪ್ಪ ಹಾಯ್ ಬಲ್ಲೆ ರಿಕ್ಷಾಡೆ ಪೊಪ್ಪಿನ ಇಟ್ಟಿತ್ತಲ್ಲ ಪಪ್ಪನ ಬಟ್ ರಿಕ್ಷಾ ಬುರ್ಚಿ ಪಂಡ. ಸೊ ಇತ್ತೆ ಕಾರ್ ಬೈದಣಿಗೆ ಸೊ ಬಾಡಿಗೆ ಮಲ್ತೊಂದು ಎತ್ತಂಬರ್ತೀನಿ. ಓಕೆ ಪೊಯ್ ನಮ್ಮ ಕಾರ್ ನಿಂತಿದೆ. Lighten up, take me on your magic river. Tell me all your dreams align. Sign me up and tell me about the people that you know. ಓಕೆ ಬೀಚ್ ರೋಡಿಗೆ ರೀಚ್ ಆಯ. ಬೀಚ್ ರೋಡ್ ರೀಚ್ ಅನ್ನಾಕ ಪೂಗೆ ತೊಂಡ आणि पूकू मस्त कमी इत्तंड मल्लिगे ಚೆಂಡೆಗೆ ನೂತೈವ ಸೊ ರೆಡ್ ಚೆಂಡ್ಗೆ ತೊಂಡಲೇಗ. ಸೊ ಫೈನಲಿ ನಮ್ಮ 11:30 ಗಂಟೆಗೆ ನಮ್ಮ ಅಲ್ಪ ರೀಚ್ ಆಯ. ಹಾಯ್ ಹಾಯ್ ಫೋನ್ ಮಾಡಿ Kukli bangara, kukli. Nama tu lagi. Kukli, kukli. Hah? Hai actually, Titi hai. Hai. Kenapa member jas pun tu lagi? Nada pena? Hah? Ye reg balega. Nada fake. Apa li? Nada pule. Apa? ಏತಂಟೆ ಅದನ್ನ ಮನಗ
ಬಾಯ್ ಒತ್ತೀರ ಸ್ವಲ್ಪ ನೇಚರ್ ತೊಲೆ ಶೋಕೊಂಡು ಮುತ್ತು ಬರೋ ತೋಟ ಅಯ್ಯೋ ಎಂಗ್ಲ ಬಂಗಾರ ಎಂಕಿನ ಬಂಗಲ ಓನ್ ಎಂಗ್ಲ ಬಂಗಲ ದಾದ ಅಂಬುನಿ ಅಯ್ಯ ಲಿಶಾಡ್ ಏನ ಲಿಶ ಒಂದು ಆತತ್ ಎನ್ನ ಲಿಶಾವು ಗಹನ್ನ ಪಪ್ಪನ ರಿಷ ಆತ ಅಂದೆ ಬ್ಯಾಕ್ ಸೈಡ್ ಎಲ್ಲ ಉಂಟು ಇಂಜಿ ಬೈಜೀರಿಯೇ ಅದು ಆಶಿತನ ಮಾಮಿ ಹಾಯ್ ಪಲ್ಲೆ ಲೂಸ್ಡಾ ಲೂಸ ಬಗ್ಗದಿ ಆಲ್ರೆಡಿ ಸೇರ್ತದಲ್ಲ ನಾನು ಅಲ್ಲೇನು ರೆಡಿ ಮಲ್ಪೊಡು ರೆಡಿ ಬಂಡ ಖಾಲಿ ಪೂದಿದು ತರೆ ಕಟ್ಟಿದ್ ಬಿಡ್ಪೇನಿ ಸೊ ರೆಡಿ ಹಾಲೆ ಹಾಪೋಲು ಓಕೆ ಬಿದ್ದಾರ್ದು ಪೂರ ಅಂಡ್ ಸೊ ನಮ್ಮ ಫೋಟೋ ಗೆತ್ತ ಫೋಟೋ ಪೂರ ಗೆತ್ತದಾದ ನಾನು ಹಾಲ್ನಾಕ ಮಾತೆಲ್ಲ ಪೂ ಕೊರೊಂದು ಬತ್ತೇನು ಸೊ ನನ್ನ ಬಲಸರೆ ಒಣಸಗೆ ಸೊ ಫಸ್ಟ್ ಅಲ್ಲಿಗೆ ಬಲಸೋಡು ಬಲಸದಾದ ಬೊಕ್ಕ ನಮ್ಮ ಮಾತೆರೆ ಇಲ್ಲ ಸೊ ಅಲ್ಲಿ ನಮ್ಮ ಅಗ್ಗಿ ಏನೊಂದು ಇಜ್ಜಿ ಟೇಬಲ್ ಎಂಕ್ಲ ಬಲಸಲೇ ಫಂಡ್ ಅಪ್ಪ ಇರಿ ಅಲ್ಲಿ ತಿತ್ತುಕುಲ್ಲೆ ಬಗ ಗಹನಲ ಅಣ್ಣೆಲ್ಲ ಇರ್ಲ ಒಟ್ಟಿಗೆ ತಿರ್ತುಗುಲ್ವಾರ ಅತ್ತ ಐಟಂಜಿ ಚೇರ್ ಪಡ್ಲಿ ಅವು ಆಪು ಜತೆ ಮೂಜಾಪುನದೆ ಅವು ಐಟು ಗುಲ್ಲೋಡಮ್ಮ ಐಟು ಕುಲ್ಲೆ ಐಟೆ ಅಷ್ಟ ಐಟುಗಳನ್ನ ಮೊಲಿಗ್ದ ದೊಡ್ಡ ಅವ್ರು ಅಡ್ಡ ಆನೆ ಹಾಪುಂಡದು ಒಂದು ಬಿಡತ್ತ ಅಪ್ಪೋ ಇರ್ ಮೂಲ್ ಗುಲ್ಲೆ ಬಲ್ಲೆ ನೆಟ್ಟೆ ಗುಲ್ಲೆ ಬಲ್ಲೆ ಐಟನೆ ಗುಲ್ವಾನಾ ಅರೆಗೆ ಬಲ ಸೇರಿ ಒಂಡ್ರೆಂಡು ಆಮುಂಡ್ರೆಂಡು ಅಮ್ಮಗ ಹಾಂ ಪಾಪ ಸರಿಗಲ್ಲ
ഞാൻ ಒರೆಸುವ ಜೋಕುಲಂಚೆನೆ ಸೊ ಅಮ್ಮಗೆ ಬಲಸ್ನಾಗ ಹೆಂಕ್ಲ ಬಲಸ್ಲೆ ಬಂದು ಫೈನಲಿ ಲೇತಂ ಪೋಯಿರು ಬಟ್ ಆಯ್ಕೆ ಏನೊಂದು ಇಜ್ಜಾಂಡು ಸೊ ಆಯ್ಗೆ ಅಲ್ಪ ಸೈಡ್ ಚೇರ್ ಪಾಡ್ಯರು ಸೊ ಇತ್ತ ಬಲಸೊಂದುಲ್ಲೇರು ಸಿಂಪಲ್ ಅದು ಸೆಕೆಂಡ್ ತಮ್ಮನ ಪಾಡೊಂದುಲ್ಲೇರು ಸೊ ಸಿಂಪಲ್ ಆಂಡಲ್ಲ ಸೊ ಅಲ್ಲಿ ಬ್ಲೆಸ್ಡ್ ದಯಪಂಡ ಅಲ್ಲಿಗೆ ಬಾರಿ ಎಡ್ಡದ ಫ್ಯಾಮಿಲಿ ತೆಗ್ದೇರು ಅಲ್ಲ ಮಾಮಿ ಅಲ್ಲ ಗಂಡನಿ ಅಲ್ಲ ಸರೌಂಡಿಂಗ್ ಫ್ಯಾಮಿಲಿ ಪೂರ ಮಸ್ತ್ ಎಡ್ಡಲ್ಲೇರು ಅಪ್ಪ ಮಗ್ಲವೇ ಬೋಡಿತೀನಿ ಅತ್ತೆ ಏತೇ ದೂರ ಮಗಲ್ ಪೋಂಡಲ್ಲ ಒಂಜಿ ಎಡ್ಡೆ ಡಿಪ್ಪಡ್ ಪಣ್ಣದು ನಮಕ್ಲವೇ ಬೋಡಿತೀನಿ ಒಂಜಿ ಮದುವೆದು ಪೋಯಿ ಬೊಕ್ಕ ನಮಕ್ ನಮ್ಮ ಫ್ಯಾಮಿಲಿ ಸರೌಂಡಿಂಗ್ ಎಡ್ಡೆ ಇಡ್ಪೋಡು ಎನ್ನ ಗಂಡನ ಎಡ್ಡೆ ಇಡ್ಪೋಡು ಎನ್ನ ಮಾಮಿನ ಎಡ್ಡೆ ತೋಡು ಪಂಪಿನ ಒಂಜಿ ಫೀಲ್ ಸೊ ಶಿ ಬ್ಲೆಸ್ಡ್ ನಿಜವಾದ ಸುಮಾರು ಜನಕ್ಕೆ ಏನ್ವಾರು ಅಲ್ಲಿ ಇರ್ನ ಮೆಗ್ದಿಯ ಅಕ್ಕನ ಬಂದು ಸೊ ಯಾನ ಅಕ್ಕ ಅಲ್ಲಿ ಮೆಗ್ದಿ ಎಂಕುಲು ಜನ ಟ್ವಿನ್ಸ್ 5 minutes ಡಿಫ್ರೆನ್ಸ್ ಅಲ್ಲಿಗ್ಲ ಎಂಕಲ ಸೊ ಯಾನು ಒಂಚೂರು 5 ನಿಮಿಷ ಹಿಡ್ದು ಬೇಗ ಬುಟ್ಟಿ ಅಲ್ಲಿ 5 ನಿಮಿಷ ಹಿಡ್ದು ಬೊಕ್ಕ ಬುಟ್ಟಿಯಲು ಸೊ ಅಂಚ ಬಟ್ ಮದಿಮೆ ಮಾತ್ರ ಇಂಕ್ ಬೇಗ ಆತಂದು ಅಲ್ಲಿಗೆ ಬೊಕ್ಕಾಂಡು ಮದಿಮೆ ಸೊ ಇತ್ತೆಲ್ಲ ಸೆಕೆಂಡ್ ಪ್ರೆಗ್ನೆನ್ಸಿ ಬಟ್ ಎಂಕುಲು ಫೇಸ್ಡ್ ಫುಲ್ಲು ಡಿಫ್ರೆಂಟ್ ಇಲ್ಲ ಪಂಡ ಆಲೇ ಬೇತೆ ಯಾನೇ ಬೇತೆ ನಾನು ಅಮ್ಮಲಕ್ಕ ಪನ್ಪೇರು ಅಲ್ಲೇನು ಪೊಪ್ಪಲಕ್ಕ ಪನ್ಪೇರು ಮಾತೆರ್ಲ ಬನೊಂದಿತ್ತಾರೆ ಮೆಗ್ದಿ ನಡೆ ಪೋಪುಜಾರ ಇರು ಮೆಗ್ದಿ ನಡೆ ಪೋಪುಜಾರ ಅಂತ ಮೆಗ್ದಿ ನಡೆ ಪೋರೆ ಪಂಡ ಫಂಕ್ಷನ್ ಇಪ್ಪುನಾಗ ಪೋಡಾಪುಂಡು ಬಟ್ ಎಂಕ್ಲಿಗೆ ಟೈಮೇ ಪೂಜಿ ಪೋರೆ ಬೊಕ್ಕ ದೂರಲ್ಲ ಸೊ ಎಂಕ್ಲು ಪೋಪಿನೇ ಕಮ್ಮಿ ಎನ್ನ ಅಕ್ಕ ನಡೆ ಎಲ್ಲ ಪೋಪಿನೇ ಕಮ್ಮಿ ಇನಿ ಮಾತ್ರ ಟೈಮ್ ಬೈದಂಡು ಸೊ ಯಾನು ಏಪ ಪೋತೀನಿ ಗೊತ್ತುಂಡೆ ಬಾಯ್ಕೆದ ಟೈಮ್ ಇಡು ಅಲ್ಲಿಗೆ ಬಾಯ್ಕೆ ನಾ ಪೋತಿನ ಇತ್ತೆ ಫಸ್ಟ್ ಟೈಮ್ ಯಾನು ಇತ್ತೆ ಈ ತಮ್ಮನಾಗ ಪೋಂದುಲ್ಲ ಎಲ್ಲಿ ತೊಂಬರೆ ನೆಕ್ಕಲ ಪೋರೆ ಅವು ನಿಜ ಬೇತೆ ಫಂಕ್ಷನ್ ಇತ್ತನು ಬಟ್ ನೆಕ್ಕೊಂಜಿ ಪೋಡೆ ಆಪುಣತೆ ಸೊಂಚದು ನೆಕ್ಕೊಂಜಿ ಬತ್ತ ಬಟ್ ಏನ ಹಸ್ಬೆಂಡ್ ಬೈಜೇರು ಅರೆಗ್ ಬೇತೆ ಫಂಕ್ಷನ್ ಇತ್ತಂದು ಬಾವಲ ಬೈಜೇರು ಅರೆಗ್ಲ ಬೇತೆ ಫಂಕ್ಷನ್ ಇತ್ತನ್ಗೆ ಸೊ ನಮ್ಮನೆ ಇಲ್ಲದ ಕುಲ್ ಸೇರಿದು ಅಲ್ಲೇನ ಹಸ್ಬೆಂಡ್ ಇಲ್ಲದ ತಮ್ಮನ ಅದು ನಮ್ಮ ಇಲ್ಲ ಅಲ್ಲೇ ತೊಂಬರ್ಪ ಓಕೆ ಅಲ್ಲ ಒಣಸಾದ ನಾನು ನಮ್ಮಲ್ಲ ಒಣಸ್ ಮಲ್ಪುನು ಸುಮಾರು ಬಗೆ ಐಟಮ್ ಇತ್ತಂಡು ಒಣಸ್ಲ ಮಸ್ತ್ ಲೈಕ್ ಆತಂಡು ಸೊ ಫೈನಲಿ ಐಸ್ ಕ್ರೀಮ್ ತಿಂದು ಚಾ ಪರ್ದು ನನ್ನ ಮುಲ್ಪಡ್ದು ಅಲ್ಲಿನಲ್ಲೇ ತಂಪೋಡು ಅಕ್ಕನಕ್ಲೇನು ಮೆಗ್ದಿನ ಗಂಡನಿ ಬುಡ್ಪೇರು ರಿಕ್ಷಾಡು ಸೊ ನಮ್ಮ ಕಾರ್ಡ್ ಪೋಯ ಪಂಡ ನಮ್ಮ ಕಾರ್ಡ್ ಜಾಗಿ ಜಾಂಡು ಇಜ್ನ ಎಂಕುಲ್ಲ ಅಕ್ಲೇನೆ ತಂಪೋಪಿನ ಇಟ್ಟಿತ್ತ ಅಕ್ಕನಕ್ಲು ನಮ್ಮ ಇಲ್ಲ ಬೈಜೇರು ಸೊ ಅಲ್ನ ಇಲ್ಲಾಗೆ ಪೋಯಲ್ಲ ಅಕ್ಕ
ಅಕ್ಕನಕ್ಲಿ ಬಾಯ್ ಬಾಯ್ ಪಂದು ನಮ್ಮ ಮುಲ್ಪಾಡ್ದು ಸೀದಾ ಇಲ್ಲಾಗ ರೀಚ್ ಆಯ. ಸೊ ಇನ್ನಿತ ಈ ಎಲೆ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ನಮಸ್ತೆ.